ಹಾಯ್ ಹಲೋ ನಮಸ್ತೆ ಮತ್ತೆ ರೆಗ್ಲಾ. ಸೊ ಇಂಕುಲ್ ಇನಿ ಪೋಂದಿಲ್ಲ ಜಲ್ಲಂಟೆ ನರ್ತೆ ಬೆಜ್ಜರೆಗ್. ಸೊ ನರ್ತೆ ಉಂಡೈನ ಗೊತ್ತುಜಿ ಕಂಡಾಡು ತೂಕ ಒಂದಿರ ಒಣಕೋದು ಬರ್ಕ ಒಂದು ಮುಲ್ದಿ ಕದ ಕೊಡೆ ಉಂಡೈನ ಗೊತ್ತುಜಿ ನರ್ತೆ ನಾವಿಲ್ಲ ತೂವಲಿ ಮೂಲೊಂಜಿ ನರ್ತೆ ಉಂಡು ಜಲ್ಲಂಟೆ ಮೂಲೊಂಜಿ ಉಂಡು ನೀರು ಆತಿಜಿ ಸಮ ಅಂಚಾದ ಬೈಜಿಲ್ಲ ಆತ ನರ್ತೆ ಕಂಡಡು ಪಿಲಿತ್ತ ಬೋನೊಂಜಿ ಪಸದೀತೆ ತೂವರಿ ಪಿಲಿ ಮಲ್ಲ ಪಿಲಿಯ ಉಂಡು ಅರಣ್ಯಲಕ್ಕೆ ಪೂರ ಕಂಪ್ಲೇಂಟ್ ಮಲ್ದಂಡು ಅದಕ್ಕೆ ಒಂದೊಂದು ಪಸದಿ ಇತ್ತೀರು ಅಣ್ಣ ನೆಕ್ಕ ಪಿಲಿ ಬೂರು ಒಂದು ಇಜ್ಜಿ ಪಸದಿ ಬೊಕ್ಕ ಒಂದು ಪತದಿ ಬೊಕ್ಕ ಪಿಲಿಯೇ ಬೈಜ್ಜಿ ಮಾರಿ ಎಂಚಿ ಬರ್ಪುಂಡು ನೆತ್ತಲೇ ಪೋಪುಜು ಅದಕ್ಕೆಲ್ಲ ಗೊತ್ತೊಂದು ಮೂಲೊಂಜಿ ರಡ್ಡು ಉಂಡು ಕಿನ್ಯ ಮಾರೆ ಕಿನ್ಯ ಮೂಲೊಂಜಿ ಉಂಡು ತುವಲಿ ನರ್ತೆ ಎಂಕ್ಲು ಕಿನ್ನೆಪ್ನಾಗದ ಮೆಮೊರಿ ಮಸ್ತ್ ಉಂಡು ನೆತ್ತೊಟ್ಟಿಗೂ. ಸೊ ಶಾಲೆಗೆ ಶನಿವಾರ ಶಾಲೆಗೆ ಮಧ್ಯಮಕ ರಜೆ ಬೊಕ್ಕ ಸೀದಾ ಕಂಡೋಗಿ ಬರೋಂತ ಜಲ್ಲಂಟೆ ಬೆಜ್ಜರೆಗೆ ಬೊಕ್ಕ ಮೀನು ಪತ್ತರೆಗೆ. ಸೊ ಚೈಲ್ಡ್ಹುಡ್ ಮೆಮೊರೀಸ್ ನೆನಪನ್ಪನಾಗ ಮಸ್ತ್ ಖುಷಿ ಹಾಕೊಂಡು ಉಡೋನಿ ರಾಡ್ ತಿಕ್ಕೊಂಡು ತೂವಲಿ ಉಂಡಾ ಒಂಥರ ಖುಷಿ ಕಿನ್ನೆಪ್ನಾಗ ಮೀನು ಪಸ್ಸುನು ಜಲ್ಲಂಟೆ ಬೆಜ್ಜುನು ಪೂರ. ಸೊ ಇತ್ತೆಲ್ಲ ಯಾನು ಇಸ್ ಮಲ್ಲಾಂಡಲ್ಲ ಯಾನು ಉಬ್ಬೆರ್ ಗುದ್ದರೆ ಜಂಜಿ ಬಸ್ಸ ರೈಕ್ನೆಕ್ ಪೂರ ಪೋನೆ ಕುಲ್ಲುಜಿ ಒಂಜಿ ಇಂಟ್ರೆಸ್ಟ್ ಅದು ಅನ್ಪಾರ ಅವೇ ಒಂಜಿ ಗಮ್ಮತ್ ಮರಿಯಲ್ಲ ಟೈಮ್ ಉಂಟು ಬೇಲಿಲ್ಲ ಆಯ್ತು ಒಂದು ಬರೋಡ ಅಂತ ಚಡ್ಡಿ ತಿಕ್ಕ ಬೂರು ಮೂರು ಹಬ್ಬ ಮೂಲು ತಿಕ್ಕದಿಯೇ ತೊಟ್ಟೆ ಮೂಲು ತಿಕ್ಕದಿಯೇ ತೊಟ್ಟೆ ನೆಟ್ಟುಲ್ಲ ಮಾರೆ ಅದ ಕಮ್ಮಿ ಇಲ್ಲ ಅದ ತೂವಲಿ ಎತ್ತಿಕೊಂಡು ಬಂದು ಕೆಲವು ತಿಕ್ಕೊಂಡು ಕೈತೆ ನೀರಿಡಿಪ್ಪ ನೀರಿಡು ಕಂಡಾಡು ತೊಟ್ಟೆ ಪಾಂಡಾವು ಯಾಕೆ ಬಾಟ ಯಾನ ಉಂಡಿ ಪೇಜಿ ಮುಂದತ ಕಿನ್ಯ ಕೆಲವು ಬದಿ ಕಿನ್ಯ ಬೊಚ್ಚಿ ಬೊಚ್ಚಿ ಮಾರೆ ಜೂಮ್ ಪಾಡ್ಕ ತುವಲಿ ದಿಸ್ ಈಸ್ ಕಾಲ್ಡ್ ನರ್ತೆ ಜಲ್ಲಂಟೆ ನರ್ತೆ ಅದಕ್ಕೆಲ್ಲ ಮಲಮಲ್ಲ ಮಾರೆ. ಆ್ಯಕ್ಚುಲಿ ಎಂಕ್ಲು ಕಿನ್ಯಪ್ನಾಗ ಒಂದು ಬರ್ಪುನು ಶಾಲೆ ಬಿಡ್ದು ನರ್ತೆ ಬೆಜ್ಜುನು ಒಂದೇ ಬೇಲೆ. ಸೊ ಇತ್ತೇನಾತನ ಪಂಡ ಒಂಜಿ ಪಂಡ ದುಂಬು ನಮ್ಮ ಎರಲೆಡ್ ದತ್ತೊಂದಿತ್ತ ಅಪ್ಪಾಗ ಒಂದು ಪೂರ ಪೊಡಿಯಾವನಿತ್ತಜಿ ಇಸ್ಸೆ ಟ್ರ್ಯಾಕ್ಟರ್ ಟಿಲ್ಲರ್ಗೆ ಸಿಕ್ಕಿದ ಒಂದು ಪೂರ ಪೊಡಿಯಾವು. ಸೊ ನೆಕ್ಕಲ್ನ ಒಂದುಲ ಸಂತತಿಲ್ಲ ಕಮ್ಮಿ ಆತನು ದುಂಬು ಪಂಡ ಒಟ್ರಾಸ ಸಿಕ್ಕೊಂದಿತ್ತನು ಬೊಕ ಇಸ್ಸೆ ಕೆಮಿಕಲ್ ಪೂರ ಗೊಬ್ಬರ ಪಾಡುವಿರತ್ತಿ. ಸೊ ನೆಕ್ಕಲು ಪೂರ ಕಮ್ಮಿ ಆತ ದುಂಬು ಪೂರ ಏನತ್ತ ಕಿನ್ಯಪ್ನಾಗ ಒಟ್ರಾಸಿ ಮಾರೆ ಬೊಕ ಒಟ್ರಾಸಿ ಒಯ್ಟದನ್ನ ನಾನು ಅರ್ತೇನೆ ಮಾರೆ ಓಲಿ ಇಷ್ಟನಿ ಕೈ ಹಿಡ್ತಿಕ್ಕಿನ ಭಾರಿ ಮಲ್ಲ ಇತ್ತೆ ಪಂಡ ಕೆಮಿಕಲ್ ಗೊಬ್ಬರ ಬೊಕ್ಕ ಟಿಲ್ಲರ್ ಟ್ರ್ಯಾಕ್ಟರ್ ದತ್ತದ ಪೂರ ಪಂಡ ಒಂದು ಅಪ್ಪನಾಗನೇ ಪೊಡಿಯ ಸೈಪ ಐಕಳು ಪೂರ ಅಂಚದು ಮತ್ತೆ ಟೇಸ್ಟ್ ಅವು ತಿನ್ನಕ್ಲೆ ಮಾತ್ರ ಗೊತ್ತು ಸೂಪರ್ ಆಪ್ ವೈಟಮಿನ್ಸ್ ಲೊಂಡಿಗೆ ಐತೆ ಕೆಲವು. ಸೊ ಎಂಕ್ಲು ಬತ್ತಿನಕ್ಕೆ ಲಾಸ್ ಇಜ್ಜಿ. ಸೊ ಒಂತೆ ನರ್ತೆ ತಿಕ್ಕೊಂಡು ಅವು ಇನ್ನೇ ಕೈಪ್ ಮಲ್ಪರೆ ಆಪುಜ್ಜಿ ಅವೇನು ಪಸೋದು ಒಂಜಿ 4-5 ದಿನ ನೀರು ಪಾಡ್ದಿ ಒಡು ಡಬ್ಬಡು ಒಯ್ಟಾಂಡಲ್ಲ ಪಾತ್ರೆ ಮೀನಿ ಪಂಡ ಐತ ಮಣ್ಣು ಇಪ್ಕೊಂಡು ಫುಲ್ ಐತ ಉಲಾಯಿ ಅವು ಮಣ್ಣು ಪೂರ ಕ್ಲೀನ್ ಆಗಿ ಬೊಕ್ಕ ನೆಕ್ಸ್ಟ್ ಐತ ಸುಕ್ಕ ಮಲ್ಪಡು. ಸೊ ಐತ ಟೇಸ್ಟ್ ಬಾರ್ ಲಾಯ್ಕ್ ಹಾಕೊಂಡು ಭರತ್ ಮೀನು ವಿಡಿಯೋ ತೊಗೊಂಡ ಭರತ್ ಗೊತ್ತುಂಡು ಆಯ್ತು ಟೇಸ್ಟ್ ಕೈ ಪಸೋದು ಕೊಡ್ದಿತ್ತೆ ಲಾಸ್ಟ್ ಟೈಮು
ಫಾರಿನ್ ಕೂತೊಂದು ಒಂದಿಪ್ಪೆ ಪಂಡ್ರೆ ಆಪುಜಿ ವೀಡಿಯೋ ಪೂರ ಬ್ಲಾಗ್ ಬರತ್ತೆ ಜಲ್ಲಂಟೆ ಉಂಡು ಬೋಡಂಡ ಪೋಯ್ತ ನಾನು ಸೊ ಬತ್ತಿನ ಕೊಂತೆ ತಿಕ್ಕಂಡು ಪಣ ದುಂಬ ಪೂರ ಎಷ್ಟು ಇತ್ತಂಡು ಇತ್ತೆ ಕೆಮಿಕಲ್ ಪೂರ ಪಾಡ್ದು ಕಂಡೋಗು ಗೊಬ್ಬರ ಪೂರ ಬೊಕ್ಕ ಈ ಟ್ರ್ಯಾಕ್ಟರ್ಡ್ ಪೂರ ದಪ್ಪಲೆ ಶುರು ಮಲ್ತಿ ಬೊಕ್ಕ ನರ್ತಲೆ ಕಮ್ಮಿ ಆತನು ಸೊ ಒಂದು ಬ್ಲಾಗ್ ಹಿಡಿಯುತ್ತೆ ನನ್ನ ನೆಕ್ಸ್ಟ್ ಬ್ಲಾಗ್ ಏನು ಗೊತ್ತಿಜ್ಜಿ ಪ್ರೋಗ್ರಾಮು ಸೊ ನೆಕ್ಸ್ಟ್ ಬ್ಲಾಗ್ ತೆಕ್ಕಾಗ ಅದ ಮುಟ್ಟ ಮಾತಾಡಗ್ಲ ಟಾಟಾ ಬಾಯ್ ಬಾಯ್ ಪೋಯ್ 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 ನಾನು ಲಕ್ಕೋಡಿ ಅಂತ ಸಿಕ್ಕಂತು ಒಲಿ ನರ್ತೆ ಕೆಲವು ಮಲ್ಲ ರಬ್ಬರ್ ತೋಟಡೆ ಸಿಕ್ಕಿನಿ ಕೆಲವು ಕೆಲವು ಮಲ್ಲ ಸೊ ಇತ್ತಿತ್ತು ಮಲ್ಲ ಎಪ್ಪೋಡು ಲಾಯ್ ಕಾಪು ನೀರು ಪಾಡ್ದಿ ಓಡು ಒಂಜಿ ವಾರ ಒಂಜಿ 4 ದಿನ ಸೊ ಆಯ್ತಾ ಮಣ್ಣು ಪೂರ ಬುಡ್ಪುಂಡು ಅವು ಬುಡಿ ಬೊಕ್ಕ ಕ್ಲೀನ್ ಮಾಡ್ತದೆ ಉಲಾಯ್ದ ಸೇಮ್ ಕೊಯ್ಯೊಲ್ಲೆಕ್ಕನೆ ಉಲಾಯ್ದ ಒಂದು ಚಿಪ್ಪು ದೇತದೆ ಮಾಸ ಉಲ ಇಪ್ಪುಂಡು ಅವೇನು ದೇತದೆ ಸುಕ್ಕ ಮಲ್ತನಾಡು ಸೊ ಆಯ್ತಾ ಟೇಸ್ಟ್ ತಿನ್ನಕ್ಲೆ ಮಾತ್ರ ಗೊತ್ತು ಎಂಚೊಂಡತ್ಲಿ